ಸೊನ್ಮೇಲು ನಮ್ಮ ಕುಡ್ಲ ತುಡುವಾರ್ತೆಲು ಮುಖ್ಯಾಂಶಗಳು. ಕೃಷಿ ಸಾಲ ನೂದೆಕ್ ನೂದು ಕಟ್ಟದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ರಾಜ್ಯೋಡೆ ದುಂಬುಂಡು. ಬೆಳುವಾಯಿ ಬ್ಯಾಂಕ್ ಶಾಖೆದ ಜಾಗೆ ಬದಲ್ಪನ ಕಾರ್ಯಕ್ರಮ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್. ಜಿಲ್ಲೆಗೊಂಜಿ ಗೋಶಾಲೆ ಘೋಷಣೆ ಸಂತೋಷದ ಸಂಗತಿ. ರಾಜ್ಯ ಬಜೆಟ್ದ ಎಡ್ಡೆ ಅಂಶಲಿನ ದಿರ್ತ್ ಪತ್ತಿನ ಪೇಜಾವರ ಮಠಾಧೀಶರು ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮಿ. ನಮ್ಮ ಕುಡ್ಲ ಟಾಗೀಸ್ ಪೆಪ್ಪೆರೆ ಪೇರೆರೆ ಕಡೀರ್ದ ಪ್ರದರ್ಶನಗಳು ಕೇಂದ್ರ ಪ್ರಶ್ನೆಲೆಡು ಗೆಂದನಕ್ಲಿಗ್ ಅಜಪ್ಪುನ ಕಾರ್ಯಕ್ರಮ. ತುಳು ಸಿನಿಮಾ ಮಾರ್ಕೆಟಿಂಗ್ ಮಲ್ಪನವು ಭಾರಿ ಕಷ್ಟ ಅಂಚಿನವಳು ನಮ್ಮ ಕುಡ್ಲ ಟಾಕೀಸ್ ಪೆರ್ಮೆದ ಸಂಗತಿ. ಹರೀಶ್ ಶೇರಿಗ. ತುಳುನಾಡ ಭೂತಾರಾಧನೆ. ಕುಡ್ಲದ ಸೂಟರ್ಪೇಟೆ ಕೋರ್ದಬ್ಬು ಸಾನದ ವರ್ಷಾದಿ ಕೋಲ ನೇಮುಡು. ಕೋರ್ದಬ್ಬು ಬೊಕ್ಕ ತನ್ನಿಮಾನಿಗ ನೇಮ. ವಾರ್ಸಿದೇವರ ಕೃಷಿ ಸಾಲ ನೂದೆಕ್ ನೂದು ಕಟ್ಟದು ಎಸ್ಡಿಸಿಸಿ ಬ್ಯಾಂಕ್ ರಾಜ್ಯೋಡೆ ದುಂಬುಂಡು. ಈ ವರ್ಷ 10 ಹೊಸ ಶಾಖೆ ಶುರು ಮಲ್ಪೊಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಗುರುಕಾರ್ಯರು ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಪಂಕ್ತೇರು. ಬ್ಯಾಂಕ್ದ ಬೆಳುವಾಯಿ ಶಾಖೆನ ಆದ್ಯಲಕ್ಷ್ಮಿ ಕಾಂಪ್ಲೆಕ್ಸ್ ಜಾಗೆ ಬದಲ್ಪುನ ಕಾರ್ಯಕ್ರಮ ಆರು ಗುರುಕಾರ್ಮ ವಹಿಸಿದ ಪಾತಿರಿ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಬೆಳುವಾಯಿ ಶಾಖೆನ ಆದ್ಯಲಕ್ಷ್ಮಿ ಕಾಂಪ್ಲೆಕ್ಸ್ ಜಾಗೆ ಬದಲ್ಪುನ ಕಾರ್ಯಕ್ರಮ ಸೋಮವಾರ ಅಟ್ಟಣೆ ಆದಿತ್ತುಂಡು. ಬ್ಯಾಂಕ್ದ ಗುರುಕಾರ್ಯರು ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಗುರುಕಾರ್ಮೆಡು ಮಾಜಿ ಮಂತ್ರಿ ಅಭಯಚಂದ್ರ ಜೈನ್ ತುಡರ್ ಪೊತ್ತಾದ ಶಾಖೆದ ಕಾರ್ಯಗೂ ಚಾಲನೆ ಕೊರಿಯರು. ಬೆಳುವಾಯಿ ಸೇಂಟ್ ಮಾರ್ಟಿಸ್ ಡಿಫೋರಸ್ ಇಂಗ್ರೇಜಿದ ಧರ್ಮಗುರು ಅಪೋಲಿನಾರಿಸ್ ಕ್ರಾಸ್ತಾ ಜಾಮಿಯಾ ಪಳ್ಳಿದ ಗುರುಕಾರ್ಯರು ಅಬ್ದುಲ್ ಸಲೀಂ ಎಡ್ಡೆಪ್ಪು ಬಯಕೀರ್. ಹೊಸ ಗುಂಪು ಶಿವಾನಿ ನಂದಾದೀಪ ಶ್ರೀ ಗುರು ದುರ್ಗಾ ಪರಮೇಶ್ವರಿ ಧನುಶ್ರೀ ನವೋದಯ ಸ್ವಸಹಾಯ ಗುಂಪುಳೇನು ಎಂ.ಎನ್. ರಾಜೇಂದ್ರ ಕುಮಾರ್ ದಾಖಲೆ ಪತ್ರ ಕೊರ್ದು ಉದೀಪನ ಮಲ್ತೆರು. ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಗುರುಕಾರ್ಮೆಡು ಭಾಷಣ ಮಲ್ತದು ಕೃಷಿ ಸಾಲ ನೂದೆಕ್ ನೂದು ಕಟ್ಟದು ಎಸ್ಸಿಡಿಸಿಸಿ ಬ್ಯಾಂಕ್ ರಾಜ್ಯೊಡೆ ದುಂಬುಂಡು. ಜನಸಾಮಾನ್ಯರಿಗೂ ಕಮ್ಮಿ ಬೆಲೆಟ್ ಮರ್ದು ತಿಕ್ಕೋಡು ಪಂದು ಉದ್ದೇಶದಿಯೊಂದು ಪ್ರಧಾನಿ ನರೇಂದ್ರ ಮೋದಿ ಜನರಿಕ್ ಮರ್ದ್ ಒದಗಾವೊಂದುಲ್ಲೆರು. ಎಸ್ಸಿಡಿಸಿಸಿ ಬ್ಯಾಂಕ್ದ ನಿಲೆಟ್ಲ ಜನರಿಕ್ ಮರ್ದ್ ಕೇಂದ್ರ ಸುರು ಮಲ್ಪುವ ರೈತರಿಗೂ ಈಟದ ಕೊರತೆ ಉಂಡು ಅಂಚಾದು ಕೇಂದ್ರ ಮಂತ್ರಿ ಸದಾನಂದ ಗೌಡ್ರೇನ ಉಮೇದುಡು ಹರಿಹರಟು ಈಟದ ಕಾರ್ಖಾನೆ ಸುರು ಆಯರು ಉಂಡು. ಅವಿಡ್ದು ರಾಜ್ಯದ ರೈತರಿಗೂ ಹೆಚ್ಚ ಪ್ರಯೋಜನ ಆಪುಂಡು. ಈ ವರ್ಷ 10 ಹೊಸ ಶಾಖೆ ಸುರು ಮಲ್ಪುಂಡು. ನವೋದಯ ಸ್ವಸಹಾಯ ಸಂಘದ 5 ಲಕ್ಷ ಸದಸ್ಯರಿಗೂ ಸಮವಸ್ತ್ರ ಪಟ್ಟುವ ಪಂದು ರಾಜೇಂದ್ರ ಕುಮಾರ್ ಪಂಡೆರು. ಇಲ್ಲಿ ಸೇರಿರುವವರಲ್ಲಿ ಎಲ್ಲ ಜಾತಿಯವರಿದ್ದಾರೆ, ಎಲ್ಲ ಧರ್ಮದವರಿದ್ದಾರೆ. ಅದಕ್ಕೆ ಈ ಎಸ್ಸಿಡಿಸಿಸಿ ಬ್ಯಾಂಕ್ ಒಂದು ನಿರ್ದೇಶನ ಸಹಕಾರಿ ಕ್ಷೇತ್ರದಲ್ಲಿ ಯಾವುದೇ ಜಾತಿ ಮತ ಬೆಂಬಲವಿಲ್ಲದೆ ಇರುವಂಥ ಒಂದು ಕ್ಷೇತ್ರ ಇದ್ದರೆ ಅದು ಸಹಕಾರಿ ಕ್ಷೇತ್ರ ಅಂತ ಹೇಳಿಕ್ಕೆ ನಮಗೆ ಭಾಳ ಸಂತೋಷ ಆಗ್ತಾಯಿದೆ. ಇದು ಕೊನೆಯದಾಗಿ ಹೇಳ್ತಾ ಇದ್ದೀನಿ. ಇವತ್ತು ನಮ್ಮ ಗುಂಪಿನ ವಿಶೇಷತೆ ಹೇಳಿದರೆ ನಾವು ನಮ್ಮ ಬಡ್ಡಿಯನ್ನು ನಾವು ಹಾಕಿದ ಬಡ್ಡಿಯನ್ನು ನೀವು ಬಂದು ಲೆಕ್ಕ ಮಾಡ್ಬೋದು. ಸರ್ಕಾರದಿಂದ ಸಿಕ್ಕುವಂಥ 0% ಸಾಲ ಯಾರಿಗೆ? ನಮ್ಮ ನವೋದಯ ಗುಂಪಿನವರಿಗೆ. 4% ಬಡ್ಡಿನ ದರದ ಸಾಲ, 12% ಬಡ್ಡಿ ದರದ ಸಾಲವನ್ನು ನಾವು ನೀಡ್ತಾ ಇದ್ದೇವೆ. ನಿಮ್ಮ ಬಡ್ಡಿ ಲೆಕ್ಕವನ್ನು ನೀವೇ ಬಂದು ನೋಡ್ಬೋದು. ತೆರೆದ ಪುಸ್ತಕವಾಗಿರ್ತದೆ ನಮ್ಮ ಸಹಕಾರಿ ಸಂಘಗಳು. ಅದೇ ರೀತಿಯಾಗಿ ನೀವು ವಿಮೆಯಲ್ಲಿ ತೊಡಗಿಕೊಂಡಾಗ ಅಕಾಲಿಕ ಮರಣ ಪಡೆದಾಗ ನಿಮಗೆ 1 ಲಕ್ಷದ ಚೆಕ್ಕನ್ನು ಮರಣಪಟ್ಟವರಿಗೆ ನಾವು ನೀಡ್ತಾ ಇದ್ದೇವೆ. ನಿಮ್ಮ ಕಾಯಿಲೆಗಳಿಗೆ ಬೇಕಾದಂಥ ವಿಮದ ವ್ಯವಸ್ಥೆಯನ್ನು ಮಾಡ್ತಾ ಇದ್ದೇವೆ. ಈ ರೀತಿಯಾಗಿ ನಾವು ನಿಮ್ಮ ವ್ಯವಸ್ಥೆಯನ್ನು ಬೆಳೆಸ್ತಾ ಇದ್ದೇವೆ. ಬ್ಯಾಂಕ್ದ ಒತ್ತು ಗುರುಕಾರ್ಯರು ವಿನಯ್ ಕುಮಾರ್ ಸೂರಿಂಚೆ, ನಿರ್ದೇಶಕರಾಯಿನ ಶಶಿಕುಮಾರ್ ರೈ, ವಾದಿರಾಜ್ ಶೆಟ್ಟಿ, ಬಜ್ಪೆ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಗುರುಕಾರ್ಯರು ಮೋನಪ್ಪ ಶೆಟ್ಟಿಯಕಾರ್, ಕಲ್ಲಮುಂಡ್ಕೂರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಗುರುಕಾರ್ಯರು ಜೊಕ್ಕಿಂ ಕೋಕಿಯಾ ಪಾಲ್ದೆತೊಂಡೆರು. ಜಿಲ್ಲೆಗೊಂಜಿ ಗೋಶಾಲೆ ಘೋಷಣೆ ಸಂತೋಷದ ಸಂಗತಿ. ಗೋಹತ್ಯೆ ನಿಷೇಧ ಕಾನೂನು ಜಾರಿಯಾರೆ ಒಂದು ಸಾಯ ಆಪುನೊಂದು ಪೇಜಾವರ ಮಠಾಧೀಶರು ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂತೇರು. ಮುಖ್ಯಮಂತ್ರಿ ಬಿ.ಎಸ್. ಯಡಿಯೂರಪ್ಪನ ರಾಜ್ಯ ಬಜೆಟ್ದ ಎಡ್ಡೆ ಅಂಶಲಿನ ಸ್ವಾಮೀಜಿಯರು ದೀರ್ತ್ ಪತ್ತದೇರು. ಕರ್ನಾಟಕ ರಾಜ್ಯ ಬಜೆಟ್ನ ರಾಜ್ಯದ ಪಣವದ ಮಂತ್ರಿಯಾದುಪ್ಪುನ ಮುಖ್ಯಮಂತ್ರಿ ಬಿ.ಎಸ್. ಯಡಿಯೂರಪ್ಪರು ಸೋಮವಾರ ರಾಜ್ಯ ವಿಧಾನ ಮಂಡಲಡು ದುಂಬುದೀತಿರು. ಎದುರು ಪಕ್ಷದಕಲು ಭಾರಿ ವಿರೋಧ ತೋಜಾಂಡ ನನ್ನ ಪಾಕಚನ ರಾಜ್ಯ ಬಜೆಟ್ ಎಡ್ಡೆ ಉಂಡೊಂದು ಅಭಿಪ್ರಾಯ ತಿರಿಪಾಯರು. ಪೇಜಾವರ ಮಠಾಧೀಶರು ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಒಡಿಪ್ಪುಡು ಪಾತಿರ್ದು ರಾಜ್ಯ ಬಜೆಟ್ ಗೆಡ್ಡೆ ಉಂಡು ಜಿಲ್ಲೆಗುಂಜಿ ಗೋಶಾಲೆ ಘೋಷಣೆ ಸಂತೋಷದ ಸಂಗತಿ. ಗೋಹತ್ಯೆ ನಿಷೇಧ ಕಾನೂನು ಜಾರಿಯಾಯಿರೆ ಒಂದು ಸಾಯ ಆಪುಂಡು
ಅಯೋಧ್ಯೆಡು ಕರ್ನಾಟಕ ಭವನಗೂ 10 ಕೋಟಿ ರೂಪಾಯಿ ಅನುದಾನ ಘೋಷಣೆ ಮಲ್ದಿತ್ತದ ಕರ್ನಾಟಕದ ಯಾತ್ರಿಕರಿಗೂ ಈ ಭವನೊಡ್ದು ಉಪಯೋಗ ಆಯರೆ ಉಂಡು. ಬಜೆಟ್ ಘೋಷಣೆ ಆಯ್ನ ಮಾತ ಕಾರ್ಯಕ್ಕೂ ಬರಡು ಕ್ಷೇತ್ರದ ಶ್ರೀ ಕೃಷ್ಣ ದೇವರಡ ಮುಖ್ಯ ಪ್ರಾಣ ದೇವರಡ ಪ್ರಾರ್ಥನೆ ಮಲ್ಪು ಎಂದು ಸ್ವಾಮೀಜಿಯರು ಪಂಡರು. ಈ ಬಾರಿಯ ಬಜೆಟ್ ಮಂಡನೆಯನ್ನು ನಾವು ನೋಡಿದೆವು. ಅನೇಕ ವಿಷಯಗಳಲ್ಲಿ ನಮಗೆ ಸಂತೃಪ್ತಿಯನ್ನು ಕೊಟ್ಟಿದೆ. ಜಿಲ್ಲೆಗೊಂದು ಗೋಶಾಲೆಯನ್ನು ತೆರೆಯುವ ವಿಚಾರ ಅದು ಬಹುದೊಡ್ಡ ವಿಚಾರ. ಇತ್ತೀಚೆಗೆ ತಾನೇ ತೆಗೆದುಕೊಂಡಿರ್ತಕ್ಕಂತಹ ಕಾನೂನು ನಿರ್ಧಾರ ಏನಿದೆ ಅದನ್ನು ಕಾರ್ಯಗತಗೊಳಿಸಲಿಕ್ಕೆ ಈ ಒಂದು ತೀರ್ಮಾನ ನಿಶ್ಚಯ. ಜಿಲ್ಲೆಗೊಂದಂತೆ ಗೋಶಾಲೆಯನ್ನು ತೆರೆಯುವ ವಿಚಾರ ಅದು ತುಂಬ ಸೂಕ್ತವಾದದ್ದು. ಅದರಂತೆಯೇ ಗುರುಗಳ ಹೆಸರಿನಲ್ಲಿ ಸ್ಮೃತಿವನವನ್ನು ಮಾಡಲಿಕ್ಕೆ ಬೇಕಾಗಿರತಕ್ಕಂತಹ ಒಂದು ಮೊತ್ತವನ್ನು ತೆಗೆದಿಟ್ಟದ್ದು. ಅದರಂತೆಯೇ ಅಯೋಧ್ಯೆಯ ರಾಮ ಜನ್ಮಭೂಮಿಯಲ್ಲಿ ನಮ್ಮ ಯಾತ್ರಿಗಳಿಗೆ, ಕರ್ನಾಟಕದಿಂದ ಹೋಗುವಂತಹ ಯಾತ್ರಿಗಳಿಗೆ ತಂಗಲಿಕ್ಕೆ ಅನುಕೂಲವಾಗುವಂತೆ ಏನೊಂದು ಕರ್ನಾಟಕ ಭವನ ನಿರ್ಮಾಣ ಆಗುತ್ತೆ. ಅದಕ್ಕೋಸ್ಕರ ಕೂಡ ಪ್ರಥಮ ಹಂತದಲ್ಲಿ 10 ಕೋಟಿ ರೂಪಾಯಿಗಳನ್ನು ಮೀಸಲಿಟ್ಟದ್ದು. ಇಂತಹ ಅನೇಕ ವಿಚಾರಗಳು ನಮಗೆ ಸಂತಸವನ್ನು ತಂದಿದೆ. ಈ ಎಲ್ಲ ವಿಚಾರಗಳು ಕಾರ್ಯಗತವಾಗಿ ನಮ್ಮ ನಾಡು ಇನ್ನಷ್ಟು ಮುಂದೆ ನಡೆಯುವಂತೆ ಸಾಧ್ಯವಾಗಲಿ ಅಂತ ಕೃಷ್ಣದೇವರ ಅನುಗ್ರಹ ಪ್ರಾರ್ಥನೆ ಮಾಡ್ತಾರೆ. ದೇಶದ ಮಲ್ಲ ಮಟ್ಟದ ಬ್ಯಾಂಕ್ ರೆಡಿ ಒಂಜಿ ಬ್ಯಾಂಕ್ ಆದುಪುನ ಕೆನರಾ ಬ್ಯಾಂಕ್ ಇತ್ತೆಲ ಜಿಲ್ಲೆ ರಾಜ್ಯ ದೇಶಡು ಮಲ್ಲ ಕೊಡುಗೆಲಿನ ಕೊರೊಂದುಂಡು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಪಂತೇರ ಕೆನರಾ ಬ್ಯಾಂಕ್ ದ ರಿಟೇಲ್ ಉತ್ಸವ 2021 ಉದಿಪನ ಮಲ್ತದ್ದು ಪಾತೇರಿ. ಕೆನರಾ ಬ್ಯಾಂಕ್ ದ ನಿಲೆಟ್ ರಿಟೇಲ್ ಉತ್ಸವ 2021 ಆಚರಣೆ ಮಲ್ತಿದ್ದು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಉದಿಪನ ಮಲ್ತೇರಿ. ಮೇಯರ್ ಪಾತಿರ್ದು ದೇಶದ ಮಲ್ಲ ಮಟ್ಟದ ಬ್ಯಾಂಕ್ ರೆಡ್ ಒಂಜಿ ಕೆನರಾ ಬ್ಯಾಂಕ್ ಇತ್ತೆಲ ಜಿಲ್ಲೆ ರಾಜ್ಯ ದೇಶಗೂ ಮಲ್ಲ ಕೊಡುಗೆಲಿನ ಕೊರೊಂದುಂಡು ಕಮ್ಮಿ ಬಿಲೆಟ್ ಸಾಲ ಅವೆನ್ ಕಟ್ಟಿರೆ ಸುಲಭದ ವ್ಯವಸ್ಥೆ ವಿಧಾನ ರೀತಿರ್ದು ಜನಕ್ಲಿನ ವಿಶ್ವಾಸದ ಬ್ಯಾಂಕ್ ಆತಂಡು ನಗರ ಸ್ಥಳೀಯ ಸಂಸ್ಥೆಗಳ ಕೆಲಸ ಕಾರ್ಯಗಳು ಬ್ಯಾಂಕ್ ಕೈ ಜೋಡಿಸಾವಣೆಂದು ಪಂಡೇರು. ಬಹಳ ಆರ್ಥಿಕವಾಗಿ ಎಲ್ಲರಿಗೂ ಕೈಗೆ ಎಟಕುವಂತಹ ಮನೆಗಳನ್ನು, ಫ್ಲ್ಯಾಟ್ಗಳನ್ನು ಅಥವಾ ಬೇರೆ ಬೇರೆ ವಾಣಿಜ್ಯ ಸಂಕೀರ್ಣಗಳನ್ನು ಒಂದು ಕಡೆಯಿಂದ ಜನಸಾಮಾನ್ಯರಿಗೆ ಅದರ ಮಾಹಿತಿಗಳನ್ನು ಕೊಡುವ ಕಾರ್ಯವು ಕೂಡ ಅದರ ಜೊತೆಯಾಗಿ ಆಗ್ತಾ ಇದೆ. ಖಂಡಿತವಾಗಲೂ ಕೆನರಾ ಬ್ಯಾಂಕಿನವರು ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆಯಲ್ಲಿ ಕೂಡ ಬೇರೆ ಬೇರೆ ರೀತಿಯ ಸೇವಾ ಸೌಲಭ್ಯಗಳನ್ನು ಒದಗಿಸಿಕೊಂಡು ಬಂದಿದೆ. ಮುಂದಿನ ದಿವಸಗಳಲ್ಲಿ ನಾವು ಈಗಾಗಲೇ ಕಂಪ್ಯೂಟರೈಸೇಷನ್ನ ಮುಖಾಂತರ ಆನ್ಲೈನ್ ಪ್ರಾಪರ್ಟಿ ಟ್ಯಾಕ್ಸ್ ಪೇಮೆಂಟಿಗಿರ್ಬೋದು ಬೇರೆ ಬೇರೆ ರೀತಿಯ ವ್ಯವಸ್ಥೆಗಳನ್ನು ನಾವು ಮಾಡ್ತಾ ಇದ್ದೇವೆ. ಇದಕ್ಕೂ ಕೂಡ ನಮ್ಮ ಕೆನರಾ ಬ್ಯಾಂಕಿನವರು ಮುಂದಿನ ದಿವಸಗಳಲ್ಲಿ ನಮ್ಮ ನಗರ ಸ್ಥಳೀಯ ಸಂಸ್ಥೆಯಾದ ಮಂಗಳೂರು ಮಹಾನಗರ ಪಾಲಿಕೆ ಜೊತೆಗೆ ಕೈ ಜೋಡಿಸ್ತಾರೆ ಎನ್ನುವಂತಹ ವಿಶ್ವಾಸದೊಂದಿಗೆ ಕೆಐಒಸಿಎಲ್ ಗುರ್ಕಾರ್ ಇರಬಕ ಆಡಳಿತ ನಿರ್ದೇಶಕರು ಎಂವಿ ಸುಬ್ಬರಾವ್ ಮಲ್ಲಬಿನಿರಾದಿತ್ಯದ ಪಾತಿರ್ದು ದೇಶದ ಬುಳೆಚಿಲ್ಡ್ ಬ್ಯಾಂಕ್ಲಿನ ಮಲ್ಲ ಪಾಲುಂಡು ಪೊಂಜೊಳಿನ ಅಭಿವೃದ್ಧಿಡ್ಲ ಗುಮನ ಕೊರ್ದುಂಡು ಎಂಗ್ಲಿನ ಸಂಸ್ಥೆಗಳ ಕೆನರಾ ಬ್ಯಾಂಕ್ ಸಾಲ ಸವಲತ್ತು ಕೊರ್ದಿತ್ತನೆಂದು ಅರ ನೆಂಪು ಮಲ್ತೊಂಡರು. Yeah, man, we take a loan and then the Chandra Bank difference. First, taking a loan, not only setting our records, they check out all my project. It is going the right direction, right direction or not. After that, they sanctioned around 550 crores for our blast furnace unit and all. Regarding KOSL, you must have this is Kudurmukh Iron Ore Company, company from 1976. 2005 December, stopped entire mining operations. Company found for developing a mine. So 2006 onward, there is no mine. So when I joined in this company 2008, some people asked me, why you joined in Kudurmukh? Nothing is there. Company closed. Then last 5 years we demonstrated. Last 5 years our turnover increasing, every year increasing at least 100 crores. ಬ್ಯಾಂಕ್ ದ ಜನರಲ್ ಮ್ಯಾನೇಜರ್ ಬಿ ಯೋಗೀಶ್ ಭಟ್ ಬಿನ್ನಿರಿಗೆ ದೈ ಕುರ್ದು ಮರ್ಯಾದೆ ಮಲ್ತೀರು. ಬ್ಯಾಂಕ್ ದ ಬೇತೆ ಬೇತೆ ಯೋಜನೆಗಳ ಬಗ್ಗೆ ಅರಿತಿರಿಪಾಯರು. ಕೋವಿಡ್ ಪ್ಯಾಂಡಮಿಕ್ ಟೈಮಲ್ಲಿ ಪಬ್ಲಿಕ್ ಟ್ರಾನ್ಸ್ಪೋರ್ಟ್ ಯಾರು ಉಪಯೋಗ ಮಾಡೋದಿಲ್ಲ. ನಿಮಗೆ ವಾಹನ ಸಾಲವಿರಲಿ, ಮಗಳಿಗೆ ಮದುವೆ ಆಗಬೇಕು, ದೇಶದ ಮಾನ್ಯ ಪ್ರಧಾನಿ ಹೇಳಿದ್ದಾರೆ ಬೇಟಿ ಬಚಾವೋ ಬೇಟಿ ಪಡಾವೋ, ಹೆಣ್ಣು ಮಕ್ಕಳನ್ನು ಬೆಳೆಸಬೇಕು, ಹೆಣ್ಣು ಮಕ್ಕಳಿಗೆ ವಿದ್ಯಾಭ್ಯಾಸ ಕೊಡಬೇಕು. ನಮ್ಮ ಮಾನನೀಯ ಸಂಸ್ಥಾಪಕರು ಕೂಡ 1894 ಕಾಲದಲ್ಲಿ ಕೆನರಾ ಗರ್ಲ್ಸ್ ಹೈಸ್ಕೂಲ್ ಆರಂಭಿಸಿದ್ದು ಸರ್. ಬೇಟಿ ಬಚಾವೋ ಬೇಟಿ ಪಡಾವೋ ಆವಾಗ ಅವರು ಆರಂಭಿಸಿದ್ದಾರೆ ಸರ್. ಇವತ್ತು ಟುಡೇ ಕೆನರಾ ಬ್ಯಾಂಕ್ ಪಯನೀರ್ ಇನ್ ದ ಎಜುಕೇಷನ್ ಲೋನ್ ಸ್ಕೀಮ್ ಸರ್ 0.05 ಕನ್ಸೆಷನ್ ಮುಖಾಂತರ ಹೆಣ್ಣು ಮಕ್ಕಳಿಗೆ ವಿದ್ಯಾಭ್ಯಾಸದ ನಾವು ಸಾಲವನ್ನು ಕೂಡ ಕೊಡ್ತಾ ಇದ್ದೇವೆ.
ಮಕ್ಕಳನ್ನು ಬೆಳೆಸಿದ್ರೆ ಆಯಿತು. ಮಕ್ಕಳಿಗೆ ಮದುವೆ ಮಾಡಬೇಕು, ಮದುವೆ ಸಾಲ ಕೊಡ್ತೇವೆ. ಮಕ್ಕಳನ್ನು ವಿದ್ಯಾಭ್ಯಾಸಕ್ಕೆ ಹೊತ್ತು ಹೊರದೇಶ ಕಳಿಸಬೇಕು, ಅದಕ್ಕೂ ಕೊಡಬೇಕು, ವಿದ್ಯಾಸಾಲ ಕೊಡ್ತೇವೆ. ಮಾತ್ರವಲ್ಲ, ತಮ್ಮ ಜೀವನದ ಯಾವ ಅಗತ್ಯತೆಗಳು ಉಂಟು ಅದೆಲ್ಲ ಪೂರೈಕೆ ಮಾಡಲು ಟುಡೇ ಕೆನರಾ ಬ್ಯಾಂಕ್ ಇಸ್ ಒನ್ ಸ್ಟಾಪ್ ಶಾಪ್ ಫಾರ್ ಆಲ್ ಯುವರ್ ಬ್ಯಾಂಕ್ ನೀಡ್ಸ್. 16.43 ಲಕ್ಷ ಕೋಟಿ ವ್ಯವಹಾರ ಇವತ್ತು ಕೆನರಾ ಬ್ಯಾಂಕ್ ಮಾಡ್ತಾ ಉಂಟು ಸರ್. ಕಲ್ಪನೆಡೆ ಬಿರ್ಸೇರ್ ಜೋಕ್ಲೆಗ್ ಒಂದುವೇ ಪೊರ್ತುಡು ಮೆಚ್ಚುಗೆ ಸಂದಾಯಿತ ಮಲ್ತೇರೆ. ಕೆನರಾ ರಿಟೇಲ್ ಉತ್ಸವ 2021 ಬರವು ಕಲ್ಪೆರೆ ಸಾಲ, ಇಲ್ಲಗ ಸಾಲ, ಗಾಡಿಲೆಗೆ ಸಾಲ, ಮದ್ಮೆಗ್ ಶಿಕ್ಷಣ ಸಾಲ ಇಂಜ ಬೇತೆ ಬೇತೆ ಅಭಿವೃದ್ಧಿದ ದಿಟ್ಟಿಡು ಸಾಲ ಸೌಕರ್ಯಗಳನ್ನು ಕೊರೊಂದುಂಡು ಬ್ಯಾಂಕ್ ಅಧಿಕಾರಿಗಳು ತೆರಿಪಾಯರು. ಕೆನರಾ ರಿಟೇಲ್ ಉತ್ಸವ 2021 ಕಾರ್ಲಿನ ಪ್ರದರ್ಶನ ಮಾರುನೆಕ್ಲ ಅಟ್ಟಣ ಮಲ್ತಿತ್ತೇರು. ನರಮಣ್ಣಿನ ಬದುಕದ ಪ್ರತಿಯೊಂದು ಕಾರ್ಯಗಳ ಪ್ರಕೃತಿಯೇ ಉಮೇದಿಂದ ಕುಡ್ಲದ ಮಹಿಳಾ ಪಾಲಿಟೆಕ್ನಿಕ್ ಎಲೆಕ್ಟ್ರಾನಿಕ್ಸ್ ಬೊಕ್ಕ ಕಮ್ಯುನಿಕೇಷನ್ ವಿಭಾಗ ಮುಖ್ಯಸ್ಥರು ಹರೀಶ್ ಶೆಟ್ಟಿ ಪಂತೇರು. ಶಕ್ತಿನಗರದ ಶಕ್ತಿ ರೆಸಿಡೆನ್ಸಿಯಲ್ ಶಾಲೆ ಬೊಕ್ಕ ಶಕ್ತಿ ಪದವಿ ಪೂರ್ವ ಕಾಲೇಜದ ನಿಲೇಟ್ ಜಿಲ್ಲಾ ಮಟ್ಟದ ಅಂತರ್ ಶಾಲಾ ಚಿತ್ರಕಲಾ ಪಂತ ಉದಿಪನ ಮಲ್ತದ ಅರ್ಪಾತಿರಿಯರು. ಶಕ್ತಿನಗರದ ಶಕ್ತಿ ರೆಸಿಡೆನ್ಷಿಯಲ್ ಶಾಲೆ ಬೊಕ್ಕ ಶಕ್ತಿ ಪದವಿ ಪೂರ್ವ ಕಾಲೇಜದ ನಿಲೆಟ್ ಜಿಲ್ಲಾ ಮಟ್ಟದ ಅಂತರ್ಶಾಲಾ ಚಿತ್ರಕಲಾ ಪಂಥ ಅಟ್ಟಣೆ ಆದಿತ್ತಂಡ. ಕುಡ್ಲದ ಮಹಿಳಾ ಪಾಲಿಟೆಕ್ನಿಕ್ ಎಲೆಕ್ಟ್ರಾನಿಕ್ಸ್ ಬೊಕ್ಕ ಕಮ್ಯುನಿಕೇಷನ್ ವಿಭಾಗ ಮುಖ್ಯಸ್ಥರು ಹರೀಶ್ ಶೆಟ್ಟಿ ಪಂಥ ಉದಿಪನ ಮಲ್ತೆರು. Colors, she was saying, colors depicts not only culture, it also depicts the mind. Color throws everything of your anger, your love and environment, your anger against the system, whatever. There are artists who are categorized on the basis of the ideas of the whole art as well. There is an ideology in art. There are revolutionaries who painted abstract all the time. There are also, absolutely evolutionary artists who mixed the colors, who experimented with colors, and, they've always tried to play with colors to express their feelings. There was love, there was hatredness, there was everything. All in one box, expressed through the color. ಶರೀರದ ಯಾವುದೇ ಒಂದು ಭಾಗ ಅತಿಯಾಗಿ ಬೆಳೆದ್ರೆ ಅದು ಆರೋಗ್ಯಕರ ಲಕ್ಷಣ ಆಗುವುದಿಲ್ಲ. ಅಷ್ಟು ಕೈಲಿಗೆ ಹೇಳ್ತಾರೆ. ಎಜುಕೇಷನ್ನಲ್ಲಿ ಅದು ಹೆಚ್ಚಾಗಿ ಸಾಂಪ್ರದಾಯಿಕ ಶಿಕ್ಷಣಕ್ಕೆ ಮಾತ್ರ ಒತ್ತು ಕೊಡ್ತಾರೆ. ಆ ಭಾಗ ಬೆಳೀತದೆ, ಉಳಿದದ್ದು ಕಲಾತ್ಮಕವಾದ ಯಾವುದು ಬೆಳೆಯುವುದಿಲ್ಲ. ಅದು ಆರೋಗ್ಯದ ಲಕ್ಷಣ ಆಗುತ್ತೆ. ಸೊ ಇಲ್ಲಿ ನೋಡಿ, ಇಲ್ಲಿ ಇಷ್ಟು ಕಾಂಪಿಟೇಷನ್ ಅರೇಂಜ್ ಮಾಡಿದ್ದಾರೆ, ಮಕ್ಕಳಿಗೆಲ್ಲ ಪ್ರೋತ್ಸಾಹ ಕೊಟ್ಟಿದ್ದಾರೆ. ಅದರಿಂದ ಅದು ಸಮತೋಲನ ಉಂಟಾಗ್ತದೆ. ಆಡಳಿತಾಧಿಕಾರಿ ಡಾ ಕೆಸಿ ನಾಯ್ಕ್ ಗುರುಕಾರ್ಯ ವಹಿಸಾದಿತ್ತೇರು. ಶಕ್ತಿ ರೆಸಿಡೆನ್ಷಿಯಲ್ ಶಾಲೆದ ಪ್ರಿನ್ಸಿಪಾಲರು ವಿದ್ಯಾಜಿ ಕಾಮತ್ ಕಾರ್ಯಕ್ರಮದ ಬಗೆಟ್ ಪಾತೆರಿಯರು. ಸಂಸ್ಥೆದ ಪ್ರಧಾನ ಸಲಹೆಗಾರರು ರಮೇಶ್ ಕೆ, ಅಭಿವೃದ್ಧಿ ಅಧಿಕಾರಿ ಪ್ರಖ್ಯಾತ್ ರೈ, ಶಕ್ತಿ ಪದವಿ ಪೂರ್ವ ಕಾಲೇಜ್ದ ಪ್ರಿನ್ಸಿಪಾಲರು ಸುಧೀರ್ ಎಂಕೆ ಪಾಲ್ದೆ ತುಂಡೆರು.
ಸಿನಿಮಾ ಮಾರ್ಕೆಟಿಂಗ್ ಮಲ್ಪೆರೆ ಕಷ್ಟ ಅಂಚಿನವರು ನಮ್ಮ ಕುಡ್ಲ ಅವೇನು ಮಲ್ತೊಂದುಂಡು ವಾರಗೊಂಜಿದಂಚ ತಿಂಗೊಳಗೂ 4 ಪೊಸ ತುಳು ಸಿನಿಮಾ ಪ್ರದರ್ಶನ ಆವಡಂದು ತುಳು ಸಿನಿಮಾ ತಯಾರು ಮಲ್ಪುನಾರ ಹರೀಶ್ ಶೇರಿಗಾರ್ ಪಂತೀರು ನಮ್ಮ ಕುಡ್ಲ ಟಾಕೀಸ್ ಪೆಪ್ಪರೆರೆ ಪೇರೆರೆ ಸಿನಿಮಾ ಪ್ರದರ್ಶನದ ಸುರುತ ದಿನ ಕೇಳ್ನ ಪ್ರಶ್ನೆಲೆಗ್ ಇನಾಮ್ ಗೆಂದಿನ ಕ್ಲೇನು ಅಜಪ್ಪನ ಕಾರ್ಯಕ್ರಮ ಪಾತಿರಿ ನಮ್ಮ ಕುಡ್ಲ ಟಾಕೀಸ್ ಹೊಸ ತುಳು ಸಿನಿಮಾಳಿನ ಪ್ರದರ್ಶನದ ಚಾನಲ್ ಲೋಕಾರ್ಪಣೆ ಆತಂಡು ಸುರುತ ಸಿನಿಮಾ ಪೆಪ್ಪರೆರೆ ಪೇರೆರೆ ಪ್ರದರ್ಶನ ಆವನುಂಡು ಸುರುತ ದಿನ ತುಳು ಸಿನಿಮಾ ಅಭಿಮಾನಿಗಳಿಗೆ ಬೇತೆ ಬೇತೆ ಪ್ರಶ್ನೆಲಿನಿಕೆಂದು ಇನಾಮ್ಲಿನ ಘೋಷಣೆ ಮಲ್ತಿತ್ತಂಡು ಏರ್ ಗೆಂದುದಿರಂದು 25 ಇನಾಮುಲಿಗೆ ಚೀಟದೆಪ್ಪುನ ಕಾರ್ಯಕ್ರಮ ಸೋಮವಾರ ನಮ್ಮ ಕುಡ್ಲದ ಬಿಪಿ ಕರ್ಕೇರ ಸಭಾಂಗಣದ ಲಕ್ಷ್ಮೀ ಬಿಪಿ ಕರ್ಕೇರ ಚಾವಡಿಡು ಅಟ್ಟಣೆ ಆದಿತ್ತಂಡು ನಮ್ಮ ಕುಡ್ಲದ ಸಿಒ ಕದ್ರಿ ನವನೀತ ಶೆಟ್ಟಿ ಎದ್ಕೊಂಡಿರು ತುಳು ಸಿನಿಮಾ ತಯಾರು ಮಲ್ಪುನಕ್ಲು ನಿರ್ದೇಶಕರು ಕಲಾವಿದರು ಪಾಲ್ದೆತೊನ್ನ ಕಾರ್ಯಕ್ರಮ ನಮ್ಮ ಕುಡ್ಲ ಟಾಕೀಸ್ದ ಗೆಲ್ಮೆ ಕಾರಣ ಒಂದು ಪುನಃ ಕೇಬಲ್ ಆಪರೇಟರ್ ಲಕ್ಲಿಗೆ ತಮ್ಮನದ ಮರ್ಯಾದೆ ಮಲ್ತಿರು ಇನಾಮಗೆಂದಿನ ಅದೃಷ್ಟದ ಕ್ರೀಡೆ ಅಜಪ್ಪುನ ಕಾರ್ಯಕ್ರಮ ಬಿನ್ನೆರ್ನ ಒಟ್ಟು ಸೇರಿಗಿಡು ಒಟ್ಟುಗೂ 25 ಇನಾಮುಲಿಗೆ ಚೀಟದೆತ್ತೇರು 8867315575 85 500 96157 741124 9674 94482 58137 98806 39774 97438 85659 ತುಳು ಸಿನಿಮಾ ತಯಾರು ಮಲ್ಪುನಾರು ನಿರ್ದೇಶಕರು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ಪಾತಿರ್ದು ತುಳು ಸಿನಿಮಾಗೂ ಟಾಕೀಸ್ಲ ಕೊರತೆ ಇತ್ತಂಡು ತುಳು ಸಿನಿಮಾ ರಂಗ ಒರಿಪವನ ಪ್ರಯತ್ನ ಉಂಡು ಮಾತಿರ್ನಲ ಬಿರಿಸಾಯ ನಮ್ಮ ಕುಡ್ಲಗ್ ಬೋಡು ಒಂದು ಪಂಡೇರು ಕೆಲವೊಂಜಿ ಕಡೆಟ್ ನಮಕ್ ಟಾಕೀಸ್ದ ಕೊರತೆ ಉಂಡು ಈ ಕೊರತೆಯನ್ನು ಒಂಜಿ ಸಾಧ್ಯತೆ ಉಂಡು ಒಂಜಿ ನನ್ನ ಒಂಜಿ ಮಾರ್ಗೆಲ್ಡು ಒಂಜಿ ಪ್ರಯತ್ನ ತುಳು ಚಿತ್ರರಂಗನ ಒರಿಪವನ ಪ್ರಯತ್ನ ನಮ್ಮ ಕುಡ್ಲ ಮಲ್ದ ಸಮಸ್ತ ತುಳು ಪ್ರೇಕ್ಷಕರನ್ನ ಅಂಚನೆ ಕಲಾವಿದರನ್ನ ನಿರ್ದೇಶಕರನ್ನ ನಿರ್ಮಾಪಕರನ್ನ ಬೆಂಬಲ ನಮ್ಮ ಕುಡ್ಲಗ್ ಬೋಡು ಅವಲ ಸಾಧ್ಯ ಇಜ್ಜಿಂದಿಜ್ಜಿ ಅವಲ ಒಂಜಿ ವಿಷಯ ಆರಂಭಡು ಕುಡ್ಲಗ್ ಫಸ್ಟ್ ರಿಕ್ಷಾದ ಗ್ಯಾಸ್ ಬನ್ನ ಪೂರ ಪೋಡಿ ಅಂತಾರೆ ಇಂಜಿ ನಾನು ಬಂಡ ರಿಕ್ಷಾದ ಗ್ಯಾಸ್ ರಿಕ್ಷಾಗೆ ತಿಕ್ಕಾಂಡು ನಂಡ ರಿಕ್ಷಾ ಪುಡ ಉಂಡು ಅವು ಒಂದು ಪೂರ ಕಾರ್ ಗ್ಯಾಸ್ ತಿಕ್ಕಾಂಡ ಇನ್ನು ಬ್ಯಾಂಗ್ಳೂರು ಆವಡು ಒಲ್ಲ ರೆಗ್ಯುಲರ್ ಅದಾತ ಅಂಚಿನ ಒವ್ವೆ ಒಂಜಿ ಸಾಧ್ಯತೆ ಇಲ್ಲ ಆರಂಭಡು ಒಂಚೂರು ಅನುಮಾನ ಒಪ್ಪು ಅತ್ತು ಹಿನ್ನಡೆ ಒಪ್ಪು ಪೂರ ಒಪ್ಪು ಬಟ್ ಅವೇನು ಪೊಲ್ತುದು ದುಂಪೋದು ನಮ್ಮ ಕುಡ್ಲ ಟಾಕೀಸ್ ತುಳು ಚಿತ್ರರಂಗದ ಚಿತ್ರಮಂದಿರದ ಸಮಸ್ಯೆನ ದೂರ ಮಲ್ಪಡು ಅಂಚಿನ ಹೆಚ್ಚಿನ ಸಿನಿಮಾಲ್ ನೆಟ್ಟು ಪ್ರಸಾರ ಮಾಡಿ ಎಡ್ಡೆಡ್ಡೆ ಸಿನಿಮಾಲನ್ನು ತೂಪನಂಚಿನ ಅವಕಾಶ ತುಳು ಪ್ರೇಕ್ಷಕರಿಗೆ ತಿಕ್ಕಡಂದು ಈ ಸಂದರ್ಭಡು ಪಂಡ್ರೆ ನಾನು ಇಷ್ಟಪಡಬೆ ತುಳು ಸಿನಿಮಾ ತಯಾರು ಮಲ್ಪುನಾರ ಹರೀಶ್ ಶೇರಿಗಾರ್ ಪಾತಿರ್ದು ಸಿನಿಮಾ ತಯಾರು ಮಲ್ತನಿಡ್ದ ಬೊಕ್ಕ ಆ ಸಿನಿಮಾನು ಮಾರ್ಕೆಟಿಂಗ್ ಮಲ್ಪೆರೆ ಕಾಸು ಉಪ್ಪುಜಿ ಸಿನಿಮಾ ಬಿಡುಗಡೆಗೆ ಕಾಸು ಬೋಡು ನಮ್ಮ ಕುಡ್ಲದಕ್ಲೇ ಮಾರ್ಕೆಟಿಂಗ್ ಮಲ್ಪುಯಿರ್ ಪಂಡ ಸಂತೋಷದ ಸಂಗತಿ ಪ್ರತಿ ವಾರ ಹೊಸ ಹೊಸ ಸಿನಿಮಾ ಬತ್ತದು ತಿಂಗಳಿಗೂ 4 ಹೊಸ ಸಿನಿಮಾ ಪ್ರದರ್ಶನ ಆಪುನಂಚ ಆವಡು ಒಂದು ಪಂಡೀರು ಪಿಕ್ಚರ್ ಮಲ್ತದ ರಿಲೀಸ್ ಆವಡು ಪಂದಂಡಾಗ ಆಯ್ತಾ ನಮ್ಮ ಮಾರ್ಕೆಟಿಂಗ್ ಕಾಸು ಉಪ್ಪು ಹೆಚ್ಚಿನಗಲಿ ಗೊತ್ತು ಪಿಕ್ಚರ್ ಆಯ್ಬೇಕು ಅನ್ನೋ ಪಿಕ್ಚರ್ ರೆಡಿ ಆಂಡೆ ಓಕೆ ನಾನು ರಿಲೀಸ್ಗೆ ಐದು ಜಾಸ್ತಿ ಖರ್ಚು ಎಕ್ಸೆಪ್ಟ್ ಕನ್ನಡ ಪೂರ ಡಬಲ್ ಖರ್ಚು ತುಳುಡ್ಲ ಆತ ಖರ್ಚು ಮಲ್ಪಡಾಪುಂಡು ಥಿಯೇಟ್ರ್ ಒಂದು ನಮ್ಮ ಕುಡ್ಲಾಡ ಅಕುಲೇ ಮಾರ್ಕೆಟಿಂಗ್ ಮಲ್ಪೇರು ಅಕುಲೆ ಅಕಲ್ನ ಪೂರ ಮೀಡಿಯಾದ ಥ್ರೂ ಐ ಪಬ್ಲಿಸಿಟಿ ಮಲ್ಪೇರು ಒಂಜಿ ಎಲ್ಲ ನಾನು ಇದು ಬನೋಯ್ತಾರೆ ನನ್ನ ತಿಂಗಳು ಒಂಜಿ ಪಿಕ್ಚರ್ ಒಂದು ತಿಂಗಳು ನಡಪುಂಡು ಬಟ್ ನನ್ನ ಆಸೆ ಪ್ರತಿ ವಾರೊಡ್ಲ ನಿಕ್ಲ ಚಾನಲ್ಡು ಹೊಸ ಹೊಸ ಪಿಕ್ಚರ್ ಬರೋಡು ತಿಂಗಳಿಗೂ 4 ಪಿಕ್ಚರ್ ಬರೋಡು ಅಂಚಿನ ಮುಟ್ಟ ಬೆಳೆಯೋಡು ಪಂಡದು ಯಾನ ದೇವಡ ನಟನ್ವೆ ಪ್ರಕಾಶ್ ಮಾಂಡೇಶ್ವರ ಕಿಶೋರ್ ಡಿ ಶೆಟ್ಟಿ ಶೋಭರಾಜ್ ಬಾವೂರು ಎಂಜ ಸಿನಿಮಾ ತಯಾರು ಮಲ್ಪನಕ್ಲು ಕಲಾವಿದರು V4 ಪಾಲ್ದಾರರು ICTV ಕೇಬಲ್ ಆಪರೇಟರ್ ಶ್ರೀನಿವಾಸ ಕಿಣಿ ಪಾತಿರ್ದು ಎಡ್ಡೆಪ್ಪು ಬಯಕೇರು ಎಲ್ಲೇ ಬಜೆಟ್ ಪಿಕ್ಚರ್ ಎಂಕ್ಲು ಮನ್ಪುನು ಎಂಕ್ಲ ತಾಕ ತಾತೆ ಒಪ್ಪುನು
ಜಾಸ್ತಿ ಪಾಡಿನ ಎಂಕ್ಲೆ ಮೂಲ ಕಾಸು ದೇಪಾರೆ ಖಂಡಿತವಾದ್ಲ ಸಾಧ್ಯ ಹೆಚ್ಚು ಅಂಚ ದಯಮಂತದ್ದು ಇದು ಮಸ್ತ್ ಜನ ಪ್ರಾಯದಕ್ಲೆಗ್ಲ ನಮ್ಮ ಏತೋ ವರ್ಷ ಇಂಚೆಲ್ಲ ಪ್ರಾಯದಕ್ಲೆಗೆ ಥಿಯೇಟ್ರಿಗೆ ಬರಂದೆ ಏತೋ ಇಲ್ಲಡೆ ಕುಲೊಂದುಲ್ಲೇರು ಕೂಲು ಪತ್ತೊಂದು ಬಟ್ ವೀಲ್ ಚೇರ್ಡ್ ಇಂಚಿಂತಕ್ಲೆ ಪೂರ ಈ ನಮ್ಮ ಕುಡ್ಲದಕ್ಲು ನಿಜವಾದ್ಲ ಒಂಜಿ ಮಸ್ತ್ ಎಡ್ಡೆ ಒಂಜಿ ವೇಲೆ ಮಂತೇರು ಅಕ್ಲೆ ನಿಜವಾದ್ಲ ಎನ್ನ ಒಂಜಿ ಎಂಚಿನ ಅನ್ಪೇರು ಒಂಜಿ ಎಡ್ಡೆ ಒಂಜಿ ಬೇಲೆ ನಮ್ಮ ಕುಳ್ಳದಕ್ಲ ಆತೆ ತಗೊಂಡು ಎನ್ನ ಇಲ್ಲದ ಕೈತಲ್ಲಕ್ಲ ಒಂಜಿ ಪ್ರಾಯದ ಒಂಜಿ ಪುಂಜ ಉಂಡು 6 ಲಕ್ಷ ಕೊಡೆ ತೂತೇರು ಪಿಕ್ಚರ್ನ ಮಸ್ತ್ ವರ್ಷ ಅಂಡು ಭಾಗಶಃ ಈ ಪಿಕ್ಚರ್ ತು ಒಂದೇ ಒಂಜಿ ಪಿಕ್ಚರ್ ತು ಮಗ ಬಂಡೇರು ಬಾರಿ ಸೋಕಾತ ಅವು ನಿಜವಾದ್ಲ ಬಾರಿ ಒಂಜಿ ಖುಷಿತ ವಿಷಯ. ನನ್ನಲ್ಲ ತಿಂಗಳಿಗೆ ಎಂಕಲಂಚಿನ ಒಂಜಿ ಪ್ರೊಡ್ಯೂಸರ್ ನಕ್ಲಿಗೆ ಸಿನಿಮಾ ಮಲ್ಪರೆ ಒಂಜಿ ಧೈರ್ಯ ಬರ್ಪುಂಡು ದಯಪಂಡಿತ ಈ ಒಂದು ಸುರುತ ಈ ಒಂಜಿ ಕಾನ್ಸೆಪ್ಟನ್ನು ತೂದು ಮಾತಾಡಿ ಒಂಜಿ ಉಮೇದು ಬರ್ಪಿನ ಒಂಜಿ ಚಾನ್ಸಸ್ ಉಂಡು ಅಂಚದ ಪುನಃ ಖಂಡಿತವಾದ್ಲ ಲೀಲಾಕ್ಷಕಕ್ಕೆ ಅಂಚನೆ ಎಂಕಲ್ನ ಎನ್ನ ಮಿತ್ರೆ ನವನಿಧಿ ಕದ್ರಿ ಮಗುಲು ಸೇರೊಂದು ಮಲ್ತಿನ ಈ ಒಂಜಿ ಕಾನ್ಸೆಪ್ಟ್ ನಿಜವಾದ್ಲ ಬಾರಿ ಎಡ್ಡೆ ಬೈದನು ಬತ್ತಂಡ ಇಂಗ್ಲಿಗಳ ಈ ಪ್ರೊಡ್ಯೂಸರ್ ನಕ್ಲಿಗಳ ಎಡ್ಡೆ ಆವು ಪನ್ಪಿನ ಒಂಜಿ ನಿರೀಕ್ಷೆ ಮಾತೆಲ್ಲ ಒಲ್ಲೇರು ಎನ್ನ ಸಿನಿಮಾಲ್ನ ಅತ್ತಂಡ ಇಂಡಸ್ಟ್ರಿದ ಉಲಾಯಿ ಪುನಃ ಎಂಕ ಆವಂದನ ಕುಡೊಂಜಿ ಡೈರೆಕ್ಟರ್ನ ಸಿನಿಮಾಲ್ನ ತೂಪಿನ ಒರಿಯ ಆಡಿಯನ್ಸ್ ಹಾಗೋಸ್ಕರ ನಮ್ಮ ಇರುವೆಲ್ಲ ಸೇರಿದು ಬೇಲೆ ಮಲ್ಪೊಡ ನಂಚಿನ ಅನಿವಾರ್ಯತೆ ನಮ್ಮ ಏನು ಉಲ್ಲ ಮಲ್ಪೊಡೆ ನಮ್ಮ ಬೊಕ್ಕ ನಮ್ಮ ಒಂದು ಆವಡು ಒಂದು ಮಲ್ಪೊಡು ಒಂದು ಇಂಚ ನಮ್ಮ ತುಳು ಭಾಷೆ ನಮ್ಮ ಅಂಚ ನಮ್ಮ ಇಂದೊಂದು ಹೊಸತ್ತು ಮಲ್ಪೊಡು ಇಂಚ ಅಂದು ಪನ್ಪಿನವು ಖಾಲಿ ಬಾಯಿಗಳಕ್ಕೆ ಬಿಕ್ಕಲ ಸೀಮಿತ ಒಂದೇ ಮನಸ್ಸುಗಳ ಮೆದುಳುಗಳ ಈ ವಿಷಯಗಳು ಇಂಚಿನ ಪಸರಂದ ಅಂಡ ಖಂಡಿತ ನನ್ನಲ್ಲ ಹೊಸ ಯೋಜನೆಲು ತುಳು ಚಿತ್ರರಂಗಗೂ ಸೃಷ್ಟಿ ಆವು ಒಂದು ಪನ್ಪಿನಂಚಿನ ಎನ್ನಲ ಒಂಜಿ ಸೃಷ್ಟಿ ಆವಡು ಪನ್ಪಿನಂಚಿನ ಒಂಜಿ ಆಸೆ ದುಮ್ಮುಡು ನಿಂಚೆ ಫಂಕ್ಷನ್ ಒಂಜಿ ಮಲ್ತೊಂದು ಉಪ್ಪುಂದಾಗಿ ಒಂಜಿ ಕೋಲ ಆವಡು ಜಾತ್ರೆ ಆವಡು ಇಂಚಿನಾಗ ಪೂರ ಜನ ಒಂಜಿ ಇಲ್ಲ ಬರ್ ನಿಂತೇರು ಆ ಟೈಮ್ ಉಂಡು ಎಂಚಿನ ಆಪುಂಡು ಮಂಡ ದೇ ಇಸ್ ಇಂಟ್ರಾಕ್ಷನ್ ಕಷ್ಟ ಸುಖ ಅರ್ಥ ಆಪುಂಡು ಹೊರೆ ಅಟ್ ದ ಸೇಮ್ ಟೈಮ್ ಯು ಆರ್ ಎಂಜಾಯಿಂಗ್ ಎಸ್ಪೆಷಲಿ ಯು ಕ್ಯಾನ್ ಗಿವ್ ದಟ್ ಸಬ್ಜೆಕ್ಟ್ ಟು ದ ಚಿಲ್ಡ್ರನ್ ಜೋಕ್ಲು ಐಟಿ ಇಂಪ್ರೂವ್ಮೆಂಟ್ ಆವಲಿ ದಯಪಂಡ ಇತ್ತೆ ಎಂಕಲ್ನ ಕಲ್ಚರ್ದ ವಿಷಯ ಜೋಕ್ಲೆಗೆ ದಾಲ ಗೊತ್ತಿಗೆ ಈರ್ಪೋಲೆ ಅಮ್ಮ ಯಾನ್ ಬರ್ಪಿಸಿ ಅನ್ಪೆರತ್ತ ಸೊ ದ್ಯಾಟ್ ಹ್ಯಾಪನ್ಸ್ ಬಟ್ ಯಾನ್ ಪನ್ಪುಂಡ ಅವರ್ ಕಸ್ಟಮರ್ಸ್ ಆರ್ ಗೋಯಿಂಗ್ ಟು ಸಪೋರ್ಟ್ ಅಸ್ ವಿ ಆರ್ ಗೋಯಿಂಗ್ ಟು ಸಪೋರ್ಟ್ ಯು ಆರ್ ಗೋಯಿಂಗ್ ಟು ಸಪೋರ್ಟ್ ದೆಮ್ ದಟ್ ಈಸ್ ದ ಚೈನ್ ವಾಟ್ ವಿ ಆರ್ ಹ್ಯಾವಿಂಗ್ ಆ್ಯಂಡ್ ವಿ ಆರ್ ದೇರ್ ವಿತ್ ಯು ದಟ್ಸ್ ಆಲ್ ಐ ವಾಂಟ್ ಟು ಟೆಲ್. ನಮ್ಮ ಕುಡ್ಲ ನಿರ್ದೇಶಕರು ಲೀಲಾಕ್ಷ ಬೀಕರ್ಕೆ ಪಾತಿರ್ದು ಒಂದಡಿ ಎಂಕ್ಲು ಕಮರ್ಷಿಯಲ್ ಆಲೋಚನೆ ಮಲ್ತದ ಒಂದು ಬಿಸ್ನೆಸ್ ಆದತ್ತು ಜನಕ್ಲು ತೂವಳು ಅಂಜಂಡ ಒಂಜೇ ದಿನುಟು ಲಕ್ಷ ಜನಕ್ಕೂ ಮುಟ್ಟುಡು ಅಂಜಂಡ ನನಲಾ ತುಳು ಸಿನಿಮಾ ತಯಾರಾಪುಂಡು ಪ್ರತಿಯೊಂಜಿ ಇಲ್ಲಡು ತುಳು ಸಿನಿಮಾ ತೂವಡು ಒಂದು ಪಂಡೇರು ಒಂದೇ ಖಾಲಿ ಎಂಕಲ್ ಒಂಜಿ ಕಮರ್ಷಿಯಲ್ ಥಿಂಕ್ ಮನ್ಪಂದೆ ಒಂಜಿ ಫಿಲ್ಮ್ ಮನ್ಪುನಾಗ ಆಕಲ್ದ ವಾಟ್ ಟೈಪ್ ಆಲೋಚನೆ ಮನ್ಪೇರು ಬಂದಾಂಡ ಒಂದು ಖಾಲಿ ಎಂಕಲ್ ಬಿಸ್ನೆಸ್ಗೆ ಮನ್ಪುನತ್ತು ಉನ್ನೇನು ಜನಕ್ಕಲ್ ತೂವೋಡು ಅನ್ಪಿನ ದೃಷ್ಟಿಕೋನ ಮನ್ಪುನ ಅಂಡ್ ಅವಿನ ರೀಚ್ ಮನ್ಪರೆ ಆಪುಜಿ ಒಂಜಿ ಐನ್ ಥಿಯೇಟರ್ ಸಾಧಾರಣ ಒಂಜಿ ಜಾಸ್ತಿ ಒಂಜಿ ವಾರ ತುಂಡ ಒಂಜಿ 4-5 ಸಾವಿರ ಜನ ತೂವೇರು ಆಂಡ ಬಾಕಿ ದಕ್ಕಲ್ಪುರ ಸೊ ಈ ಮುಖಾಂತರ ತೂಪಿನ ಅಂಡ ಒಂಜೇ ದಿನಾಟ್ ಎತ್ತೋ ಲಕ್ಷ ಜನಕ್ಕಲಿಗೆ ರೀಚ್ ಆಪುಂಡು ಎತ್ತೋ ಜನತ ಆಶೀರ್ವಾದ ತಿಕ್ಕು ಸೊ ಎತ್ತೋ ಜನಕ್ಕೂ ಕೂಡ ಆತು ಫಿಲ್ಮ್ ಮನ್ಪುಗ ಬಂದ ಅವಕಾಶ ತಿಕ್ಕು ಇಂದಕ್ಕೆ ನಮ್ಮ ಮಾತಿರಲ್ಲ ಯಾನ್ ಕಲಾವಿದೆ ಒಂದು ಫಿಲ್ಮ್ ದಕ್ಕಲಿಗೆ ಆತು ನಮ್ಮ ಕೇಬಲ್ ಆಪ್ರೇಟರ್ಸ್ನಕ್ಕೆಲ್ಲ ಇಲ್ಲ ಹೋಗ ಪ್ರತಿ ಒಂಜಿ ಇಲ್ಲಕ್ಲ ನಮಗೆ ಅನ್ನೋಸ್ ಅನ್ಪುಗ ಪ್ರತಿ ಒಂಜಿ ಇಲ್ಲಾಟ್ಲ ಒಂದು ಎಂತಾರ್ಪಾಗ ಅದಕ್ಕೊಂದೊಂಜಿ ನಮ್ಮ ತುಳು ಭಾಷೆ ಕೊರ್ಪಿನ ಒಂಜಿ ಮಲ್ಲ ಸೇವೆ ಒಂದು ಕಾಸು ಮಲ್ಪನವಿ ಉದ್ಯಮಿನ ಉದ್ದೇಶ ಆಯರಬಲ್ಲಿ ಸಮಾಜನು ದುಂಬು ಕೊನೊಪನೆತ ಒಟ್ಟುಗು ಮಾತಿರ್ನಲ ಮನಸ್ಸಿಗೆಂದು ನಾವು ಉದ್ಯಮಿ ಆವಡುಂದು ಚಾರ್ಟರ್ಡ್ ಅಕೌಂಟೆಂಟ್ SS ನಾಯಕ್ ಪಂದೇರು ಭಾರತೀಯ ಲೆಕ್ಕ ಪರಿಶೋಧಕರನ ಸಂಘ ಅಂತಾರಾಷ್ಟ್ರೀಯ ಪೊಂಜೋಳಿನ ದಿನಾಚರಣೆ ಕೊಡು ನಡಪೈನ ಕಾರ್ಯಕ್ರಮಟು 6 ಪಾತಿರಿಯರು ಭಾರತೀಯ ಲೆಕ್ಕ ಪರಿಶೋಧಕರನ ಸಂಘ ಕುಡ್ಲ ಘಟಕದ ನೆಲೆಟ್ಟು ನಗರದ ಉಮನಾಥ್ ರಾವ್ ಆಡಿಟೋರಿಯಂಡ್ ಅಂತಾರಾಷ್ಟ್ರೀಯ ಪೊಂಜೊಡಿನ ದಿನಾಚರಣೆಯಲ್ಲಿ ಕೂಡ ಕಾರ್ಯಕ್ರಮ ದೀತಿರು ಸಂಘದ ಗುರುಕಾರ್ಯರು ಸುಬ್ರಹ್ಮಣ್ಯ ಕಾಮತ್ ಉದ್ಯಮಿ ವಾಟಿಕಾ ಪೈ ಮಂಗಳೂರು ಮಹಾರಾಜ ಫ್ಯಾಮಿಲಿ ರೆಸ್ಟೋರೆಂಟ್ದ ಸಿಒ ಕೋಮಲ್ ಪ್ರಭು ಸಂಘದ ಈ ದುಂಬುದ ಗುರುಕಾರ್ಯರು SS ನಾಯಕ್ ಪಾಲ್ಗೊಂಡಿರು SS ನಾಯಕ್ ಪಾತಿರ್ದು ಪೊಂಜೊಳಿನ ಗಟ್ಟಿಮುಟ್ಟು ಮಲ್ಪಣ ದಿಟ್ಟಿಡು ಕೇಂದ್ರ ಸರ್ಕಾರ ಪಾಕ ಯೋಜನೆಗಳನ್ನು ಪಾಡೊಂದುಂಡು ಅವೈದ ಪ್ರಯೋಜನದ ತಂದು ಗೆಲ್ಮೆದ ಉದ್ಯಮಿಲಾವಡು ಕಾಸು ಮಲ್ಪನವೇ ಉದ್ದೇಶ ಇರಬಲ್ಲಿ ಸಮಾಜನು ದುಂಬು ಕೊನೊಪನೆತ ಒಟ್ಟುಗು ಮಾತೆರ್ನಲ ಮನಸ್ಸಿಗೆಂದು ನಾವು ಉದ್ಯಮಿ ಆವಡುಂದು ಪಂಡೇರು. When we have so many opportunities for women entrepreneurs, let us encash these opportunities. And today, to address all of us, 2 icons from Mangalore, both are successful entrepreneurs. These 2 successful entrepreneurs, definitely they will throw light on women entrepreneurship, opportunities and challenges. Last but not the least, see, ultimately in their life, what is success?
Success means people are under the impression that if you have made money, it is a success. If you make only money, it is not a success. Success is much more than making money. ವಾಟಿಕಪೈ ಕೋಮಲ ಪ್ರಭು ಪಾತೆದು ತನ್ಕುಳು ಉದ್ಯಮಿಲಾದು ಬುಳಿದು ಬತ್ತನ ಬಗಿಟ್ಟು ತೆರಿಪಾದು ಪಾತಿರೀರಿ. Even if the chef, so I was telling you why my dad didn't want me to get into the business, for the simple reason that our chefs will call on the previous day. Nange naale ಒಂದು ಮದುವೆಗೆ ಆರ್ಡರ್ ಬಂದಿದೆ, ನಾನು ಬರುತ್ತಿಲ್ಲ. So you can imagine it is hard to find a chef on the previous day and an assistant and a fellow to wash the vessels on a tour. It's very hard to do that. So he said, do you really want all of this? And then you all know we have our road taxes, we have every GST, we have so many other things which was not there earlier. But then earlier all this road tax and all our people were, all our officials were also equally irritating. Okay, at the borders, they wouldn't let our buses go, or you had to pay, bribe them, all of this. So I said, do you really want to do this? It looks like it's a female business because it's service oriented, but it is not, because there are a lot of things that go behind it. ಕುಡ್ಲದ ಬೋಳಾರ ಶಾಲೆ ನಡತಿನ ಬಿಲ್ಲವ ಸಂಘ ಮಂಗಳದೇವಿದ ಆಯುಷ್ಮಾನ್ ಆರೋಗ್ಯ ಕಾರ್ಡ್ ಪಟುನ ಕಾರ್ಯಕ್ರಮನು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಉದಿಪನ ಮಲ್ತೀರು. ಬೋಳಾರ ಮಂಗಳದೇವಿ ಪರಿಸರದಾರೆ ಆದುಪುನ ಹೊಸ ಮೇಯರ್ ರೆಗ್ ಸಂಘದ ನಿರಿಟ್ಟು ಮರ್ಯಾದೆ ಮಲ್ತೀರು. ಜಾತಿ ಧರ್ಮ ಭೇದದಂತೆ ಒಟ್ಟು 359 ಜನಕ್ಕೂ ಆಯುಷ್ಮಾನ್ ಕಾರ್ಡ್ ಪಟ್ಟೀರು. ಬಿಲ್ಲವ ಸಂಘ ಮಂಗಳಾದೇವಿ ನಿತ್ತ ಸಮಾಜ ಸೇವಾ ಕಾರ್ಯದ ನಿಲಿಟ್ಟು ಒವ್ವೇ ಜಾತಿ ಧರ್ಮ ಭೇದದಂತೆ ಧರ್ಮಗೂ ಆಯುಷ್ಮಾನ್ ಆರೋಗ್ಯ ಕಾರ್ಡ್ ಪಟ್ಟುನ ಕಾರ್ಯಕ್ರಮ ಐತಾರ ಬೋಳಾರ ಶಾಲೆಡ್ ನಡತಂಡು. ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಕಾರ್ಯಕ್ರಮನು ಉದೀಪನ ಮಲ್ತದು. ಸಂಘ ಎಡ್ಡೆ ಕಾರ್ಯಕ್ರಮನು ದಿವೊಂದುಂಡು. ದೇಶದ 5 ಕೋಟಿ ಜನಕ್ಲಿಗ್ ಆಯುಷ್ಮಾನ್ ಕಾರ್ಡ್ ಒದಗಾವೊಡುಂದು ಪ್ರಧಾನಿ ನರೇಂದ್ರ ಮೋದಿ ಉದ್ದೇಶ ದಿವೊಂದೆರೆಂದು ಪಂಡೆರು. ಒಟ್ಟು 359 ಜನಕ್ಕೂ ಆಯುಷ್ಮಾನ್ ಕಾರ್ಡ್ ಪಟ್ಟೇರು. ಮಹಾನಗರ ಪಾಲಿಕೆ ಸದಸ್ಯರು ಭಾನುಮತಿ ಬೊಕ್ಕ ರೇವತಿ ಶ್ಯಾಮ್ ಸುಂದರ್ ಶೆಟ್ಟಿ, ಕಬಿ ಸಾಹಿತಿ ರಘುನಾಥ್ ಎಂ ವರ್ಕಾಡಿ, ಸಂಘದ ಮರ್ಯಾದಿ ಗುರುಕಾರ್ಯರು ಎಂಕೆ ರಾಮಚಂದ್ರ ಬೋಳಾರ, ಕಾರ್ಯಂತೆರು ಕೃಷ್ಣಪ್ಪ ಪೂಜಾರಿ, ಕೋಶಾಧಿಕಾರಿ ಕಿಶೋರ್ ಪಾಲ್ದೊಂಡೆರು. ಮೋಹನ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ನಮ್ಮ ಕುಡ್ಲ ಟಾಕೀಸ್ಡ್ ಹೊಸ ತುಳು ಸಿನಿಮಾ ತೂಪುನ ಸರ್ವೇರೆಗ್ಲ ಒಂಜಿ ಭಾರಿ ಎಡ್ಡೆ ಸುದ್ದಿ ಉಂಡು. ಪೆಪ್ಪೆರೆರೆ ಪೇರೆರೆ ಸಿನಿಮಾ ತುಯರೆ ಕಾಸ್ ಕಟ್ಟದ ನಕ್ಲು ಜನ ಮೆಚ್ಚಿಗೆದ ಒಂಜಿ ತುಳು ಸಿನಿಮಾನು ಧರ್ಮಗು ತೂವಲಿ 511 ದಿನ ನಡತನ ಚಾಲಿ ಪೋಲಿಲು ತುಳು ಸಿನಿಮಾ ಮಾರ್ಚ್ 13 ರಾತ್ರಿ 8 ಗಂಟೆಗೆ ನಮ್ಮ ಕುಡ್ಲ ಟಾಕೀಸ್ಡ್ ಪ್ರದರ್ಶನ ಆಪುಂಡು. ನಮ್ಮ ಕುಡ್ಲ ಟಾಕೀಸಿಡು ಹೊಸ ತುಳು ಸಿನಿಮಾ ತೂಪುನ ಸರ್ವೆರಿಗ್ಲ ಒಂಜಿ ಭಾರಿ ಎಡ್ಡೆ ಸುದ್ದಿ ಉಂಡು. ಪೆಪ್ಪೆರೆರೆ ಪೆರೆರೆರೆ ಸಿನಿಮಾ ತೂಯರೆ ಕಾಸು ಕಟ್ಟದ ನಕ್ಲೆಗ್ ಜನ ಮೆಚ್ಚಿಗೆದ ಹೊಸ ತುಳು ಸಿನಿಮಾ ಒಂಜಿನ ಧರ್ಮಗು ತೂಪುನ ಅವಕಾಶ ಒದಗಾ ಒಂದುಂಡು. ತುಳು ಸಿನಿಮಾ ರಂಗುಡು ಪ್ರದರ್ಶನ ದಾಖಲೆ ಮಲ್ತದನ 511 ದಿನ ಮಲ್ಲ ಸಾಧನದ ಚಾಲಿ ಪೋಲಿಲು ಸಿನಿಮಾ ನಮ್ಮ ಕುಡ್ಲ ಟಾಕೀಸಿಡು ಪ್ರದರ್ಶನ ಆಯರ ಉಂಡು. ಜಯಕಿರಣ ಫಿಲ್ಮ್ ದಕ್ಲಿನ ಚಾಲಿ ಪೋಲಿಲು ತುಳು ಸಿನಿಮಾ ಒಂದುವೆ ಶನಿವಾರ ಮಾರ್ಚ್ 13 ರಾತ್ರಿ 8 ಗಂಟೆಗೆ ನಮ್ಮ ಕುಡ್ಲ ಟಾಕೀಸಿಡು ಪ್ರದರ್ಶನ ಆಪುಂಡು. ಕೇಬಲ್ ಆಪರೇಟರ್ಲಿನ ಇಚಾರಿಪುಲೆ ನಮ್ಮ ಕುಡ್ಲ ಟಾಕೀಸ್ ಚಾನೆಲ್ ಸಂಪರ್ಕದ ತೊನ್ಲೆ. ఎన్న పరబు పొర్లు దాలు ఎంకడి నెలవు అతను ఎంక బేతల ఉండు ఓజంది మాయే కొనొడిరేనుదాయే ఎంక నన ఏరుగతి పరబు బత్తి కుట్టిచ్చాతి నడక బత్తే ఇత్తె పన్లే దాదనిక్ల సమ ಇತ್ತೆ ಕುಡರ ಮುಖ್ಯಾಂಶಗಳು. ಕೃಷಿ ಸಾಲ ನೂದೆಕ್ಕೆ ನೂದು ಕಟ್ಟದೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ರಾಜ್ಯೋಡೆ ದುಂಬುಂಡು. ಬೆಳುವಾಯಿ ಬ್ಯಾಂಕ್ ಶಾಖೆದ ಜಾಗೆ ಬದಲ್ಪನಾ ಕಾರ್ಯಕ್ರಮ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್. ಜಿಲ್ಲೆಗೊಂಜಿ ಗೋಶಾಲೆ ಘೋಷಣೆ ಸಂತೋಷದ ಸಂಗತಿ. ರಾಜ್ಯ ಬಜೆಟ್ದ ಎಡ್ಡೆ ಅಂಶಲೇನ ದಿರ್ತ ಪತ್ತಿನ ಪೇಜಾವರ ಮಠಾಧೀಶರು ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮಿ. ನಮ್ಮ ಕುಡ್ಲ ಟಾಕೀಸ್ ಪೆಪ್ಪೆರೆರೆ ಪೇರೆರೆ ಕಡೀರ್ದ ಪ್ರದರ್ಶನಡು ಕೇಂದ್ರ ಪ್ರಶ್ನೆಲೆಡು ಗೆಂದ ನಕ್ಲಿಗ್ ಅಜಪ್ಪುನ ಕಾರ್ಯಕ್ರಮ. ತುಳು ಸಿನಿಮಾ ಮಾರ್ಕೆಟಿಂಗ್ ಮಲ್ಪನವು ಭಾರಿ ಕಷ್ಟ ಅಂಚಿನವಲು ನಮ್ಮ ಕುಡ್ಲ ಟಾಕೀಸ್ ಪೆರ್ಮೆದ ಸಂಗತಿ ಹರೀಶ್ ಶೇರಿಗ. ತುಳುನಾಡ ಭೂತಾರಾಧನೆ. ಕುಡ್ಲದ ಸೂಟರ್ಪೇಟೆ ಕೋರ್ದಬ್ಬು ಸಾನದ ವರ್ಷಾದಿ ಕೋಲ ನೇಮುಡು. ಕೋರ್ದಬ್ಬು ಬೊಕ್ಕ ತನ್ನಿಮಾನಿಗ ನೇಮ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲ ಮುಗಿಂಡು ನನಲಾತು ಸುದ್ದಿ ಬೊಕ್ಕ ಮನರಂಜನೆಗಾದು ತೂವೊಂದಿಪ್ಲೆ ನಮ್ಮ ಕುಡ್ಲ 24x7 ಸೊಲ್ಮೇಲು.